ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರೋಂಜಿ ಪೊಸತಾಯಿನ ವಿಡಿಯೋ ಮಾತೆಲ್ಲ ಏನು ಚೊಲ್ಲರ್ ಪಲ್ಲೆ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗನ ಏಪಲ್ ಎಂಕಲ್ನ ರೂಮುಡು ಕಂಡಿಡು ಸ್ಕ್ರೀನ್ ಉಪ್ಪುಂಡು ಫುಲ್ ಏಪಲ ಸ್ಕ್ರೀನ್ ಎಡೆ ಕವರ್ ಆದುಪ್ಪುಂಡು ಬಟ್ ಇನಿ ಫಸ್ಟ್ ಟೈಮ್ ನಿಕ್ಕುಲು ಖಾಲಿ ಕಂಡಿತು ಒಂದುಲ್ಲರು ಬೊಕ ಸ್ಕ್ರೀನ್ ಯಾನ್ ರೋಡ್ ಪಿರ ಪಾಡೊಂದುಲ್ಲೆ ಐತ ಅರ್ಥದಾದೆ ಪಲ್ಲೆ ಸ್ಕ್ರೀನ್ ಪೂರ ದೆತ್ತದು ವಾಶ್ ಮಲ್ತದು ನುಂಗಾದು ಇತ್ತೆ ಫ್ರೆಶ್ ಅಂಡ್ ಬ್ಯೂಟಿಫುಲ್ ಆಯ್ನ ಸ್ಕ್ರೀನ್ ಆತನು ಒಂದೇನು ಪಿರ ತಿಕ್ಕ ಒಂದುಲ್ಲೆ ಹಾಲ್ದೆಲ್ಲ ಅಂಚನೆ ಮಲ್ದೆ ಹಾಲ್ದೆಲ್ಲ ಪೂರ ದೆತ್ತದು ವಾಶ್ ಆದು ಪಿರ ಪೂರ ತಿಕ್ಕದಾಂಡು ಬಟ್ ಯಾನಿಕಲೆ ಖಾಲಿ ರೂಮ್ ತಿಕ್ಕವನ ಅಂಚಿನ ಮಾತ್ರ ತೋಚ್ಪೊಂದುಲ್ಲೆ ಏತು ಕಷ್ಟ ಏತು ಸರ್ಕಸ್ ಮಲ್ಪೆ ನಿಂಕೆ ಗೊತ್ತುಂಡು ಮಾತ ಬರ್ತದು ಅವೆನ್ ದೆತ್ತದು ಮಸ್ತ್ ಮಲ್ಲ ಬೇಲೆ ಅವೆ ಒಂದು ಬಟ್ ಸ್ಕ್ರೀನ್ ಫ್ರೆಶ್ ಆದ ಬತ್ತಿ ಬೊಕ ಕ್ಲೀನ್ ಆಯ್ನ ಸ್ಕ್ರೀನ್ ತೂವರೆ ಮಸ್ತ್ ಖುಷಿ ಆಪುಂಡು ಇತ್ತೆಂಗ್ ಮನಸ್ಸು ಖುಷಿ ಆವೊಂದುಂಡು ತಿಕ್ಕದಾಯ್ ಬೊಕ ಬಟ್ ತಿಕ್ಕಾನಾಗ ಬೊಕ ದೆಪ್ಪನಾಗ ಓ ಮೈ ಗಾಡ್ ಸೀರಿಯಸ್ಲಿ ಅ ವೆರಿ ಬಿಗ್ ಸ್ಟ್ರಗಲ್ ಇತ್ತೆ ತುಲೆ ಏತು ಫ್ರೆಶ್ ಆದ ಉಂಡತೆ ಖುಷಿ ಆಪುಂಡು ಆ್ಯಂಡ್ ಒಂದು ಥರ್ಸ್ಡೇ ಕಾರಣೆ ಮಲ್ತಿದ್ದೀನಿ ಅಂಚಿನ ಪೂರ ಬೇಲೆಲ್ಲ ಥರ್ಸ್ಡೇ ಬಯ್ಯ ಅನಾಗ ತನೀಶ್ 2 ಜನ ಫ್ರೆಂಡ್ಸನ್ನು ಲೇದಿತ್ತೆ ಐಟ್ ಓರಿ ಮಾತ್ರ ಬತ್ತದಿತ್ತೆ ದಾಯಿ ಪಂಡ ಶಾಲೆಗೆ ಕೊನಪು ನಂಚಿನ ಎಲ್ಲಿಯ ಪ್ರಾಜೆಕ್ಟ್ ವರ್ಕ್ ಇತ್ತನು ಸೊ ಅವೇನು ಮಲ್ತೊಂದು ಲೇರು ದಾದ ಅವನೊಂದು ಬಲೆ ಹಾಂ ಯಾನ್ ತೂ ಏರ್ ಪೇಂಟಿಂಗ್ ಮಲ್ಪುನ ಡ್ರಾಯಿಂಗ್ ಅವನುಂಡೆ ಶಾಲೆಗೆ ಯಾಕಿನ ರಜೆ ಕೊಟ್ಟದ್ದು ಹಾಂ ಇನಿ ತನಿಷಿಗೆ ಸ್ಯಾಟರ್ಡೇ ಶಾಲೆಗೆ ರಜೆ ಕೊಡ್ತೀರಿ ದಾಯ್ಪಣ್ಣ ದಾದನ ಕಾಂಪಿಟೇಷನ್ಸ್ ಅವನೊಂದು ಶಾಲೆ ಡೈಕೆ ಅವಲ ಗೊತ್ತುಜ್ಜ ವಾಟ್ ಯು ಡೂಯಿಂಗ್ ಓ ಡಯಾಗ್ರಾಮ್ ಒಂದಾದ ಬಲೆ ಕಣ್ಣೊಂಜಿ ಗೊತ್ತಪ್ಪುಂಡು ತುಕ ಮಾಸ್ಕ್ ಮ್ಯಾನ್ ಆಯ್ಬೇಕು ಮಾಸ್ಕ್ ಮ್ಯಾನ್ ಮಸ್ತ್ ಇಷ್ಟ ಏತು ಮಾಸ್ಕ್ ಮ್ಯಾನ್ನ ಕಲೇನು ಬುಕ್ ಅವನು ಒಂಜಿ ಡ್ರಾಯಿಂಗ್ ಮನ್ಪರೆ ಒಂಜಿ ಬಾಕ್ಸ್ ಪೆನ್ಸಿಲ್ ಕಲರ್ ಪೆನ್ಸಿಲ್ ಸ್ಕೆಚ್ ಪೆನ್ ಬೊಕೊಂದು ಅದ ಮೂಲೊಂಜಿ ಕ್ರೇಯಾನ್ಸ್ ಉಂಡು ಮೂಲೊಂಜಿ ಬಾಕ್ಸ್ ಉಂಡು ಒಂಜಿ ಎರೇಸರ್ ಉಂಡು ಒಂಜಿ ಶಾರ್ಪ್ನರ್ ಉಂಡು ಇಡೀ ಇಲ್ಲ ಬುಟ್ಪದಿಂದ ಇರ್ದದ್ದೇ ಪರತೆ ಪೂರ ಆ ದಾದ ಪಂಡರು ಬ್ಯಾಡ್ ಹ್ಯಾಬಿಟ್ ಬಾಬಾ ಡ್ರಾಯಿಂಗ್ ದ ಪೆನ್ಸಿಲ್ ತಿಕ್ಕಂದು ಶೀಟ್ಸ್ಲ ತಿಕ್ಕಂದು ತುಕ ಮೋನೆ ದದ್ದಿ ಪೂಜಾರ ತನೀಶ್ ಹೌದಾ ಅಂಚ ಪನ್ಪುನು ಬ್ಯಾಡ್ ಹ್ಯಾಬಿಟ್ ತನೀಶ್ ಸಾರಿ ಪನ್ ಇತ್ತೇನೆ ಸಾರಿ ದೆದ್ದೀಪೆ ಮಮ್ಮ ಪನ್ ಅಂದ್ ಬೊಕ್ಕದೆದ್ದಿ ಪರತೆ ಸಾರಿ ಪನ್ ಜೋಕ್ ಮನ್ ಪರೆ ಪೋಚೆ ನಡ ಏಪಲ ಜೋಕ್ ಅದ್ದೆತೋನು ಯಾನ್ಲ ಸೀರಿಯಸ್ ಆಪೆ ಅಂತ ಗೊತ್ತುಂಡು ನಿಕ್ ತನೀಶ್ ಬ್ಯಾಡ್ ಹ್ಯಾಬಿಟ್ ದೆದ್ದಿ ಪರತೆ ಓಕೆ ನೆಲ ಒರೆಸು ಜರ ಇರು ನಾನು ಅರ್ಥದಾಯಿ ಬೊಕ್ಕ ಪನ್ಪೆ ನೆಲ ಒರೆಸ್ಲು ಓಕೆ ಓಕೆ ಬಾಬು that's your work dude bye no dalaichi ಒರೆಸೋಡೆ ತನೀಶ್ stop saying no to mama stop saying no to mama ತನೀಶ್ ಪಿರೋಂಜಿ ಸಾರಿ ಕೇನೆ ನಡ ಸಾರಿ ಕೇನ ಹಾ ಸಾರಿ ಬಂಡೆ ಒರೆಸ್ವರತೆ ಆಯ್ ಬೊಕ್ಕ ಪನ್ಪೆ ಓಕೆ ಗುಡ್ ಬಾಯ್ ಲವ್ ಯು ಪಲ್ಲೆ ಈಗ ಮಮ್ಮ ಇಷ್ಟನ ಡ್ಯಾಡ ಇಷ್ಟನ ಪಲ್ಲೆ ಮುಕ್ಕಳ್ಡ ಏಪಲ್ ಅವೇ ಆನ್ಸರ್ ಕೊರೋಚಿ ಬೇತೆ ಕೊರ್ಲೆ ಡಿಫ್ರೆಂಟ್ ಅದಾದಂಡಲ್ಲ ಆನ್ಸರ್ ಮನ್ಪುಲೆಗೆ ಒಂದೊಂಚಿ ಟಾಸ್ಕ್ ಇರೆಗೆ ಗಿವ್ ಮಿ ಸಮ್ ಡಿಫ್ರೆಂಟ್ ಆನ್ಸರ್ ಡು ಯು ಲೈಕ್ ಮಮ್ಮ ಆರ್ ಡ್ಯಾಡ ಬೋತ್ ಏತ್ತು ಕೇಂಡಲ್ಲ ಅಡ್ಡ ಏಪ ಕೇಂಡಲ್ಲ ಐ ಬೋತ್ ಅಂದೇ ಪನ್ಪು ಅದೊಂಚೂರು ಯಾನ್ ಪಂಡೆ ಇಷ್ಟತ್ತ ಜಾಸ್ತಿ ಡ್ಯಾಡ ಪನ್ಪೇರು ಡ್ಯಾಡನ ಆನ್ಸರ್ ದಾದ ಪೊಕ್ಕಡೆ ಆಗ ಮಮ್ಮ ಪಂಡನೆ ಜಾಸ್ತಿ ಇಷ್ಟ ಪೊಕ್ಕಡೆ ಲಾಟ್ ಬಿಡ್ಪುನು ಒಂದು ಪನ್ಪುನತ್ತ ಡ್ಯಾಡ ಬರೇಲೆ ಹಿರೇಗೆ ಆಯ್ತಾ ಮಿತ್ ಇಂಟ್ರೆಸ್ಟ್ ಉಂಡು ಬರೇಲೆ ಓಕೆ ಬಾಯ್ ತನೀಶ್ ಆ್ಯಕ್ಚುಲಿ ಇಂಕ್ ದಾದನ ತೊಚ್ಪಾರೆ ಉಂಡುಗೆ ಸರ್ಪ್ರೈಸ್ ಉಂಡುಗೆ ಫ್ಯಾನ್ ಆಫ್ ಮಲ್ಪೋಡು ಬೊಕ್ಕ ಇನ್ನ ಸರ್ಪ್ರೈಸ್ ತೂ ಪ್ಯಾನ್ ಯಾನೈಕ್ ಪಂಡೆ ಉಂತು ವೀಡಿಯೋಡೆ ಕ್ಯಾಪ್ಚರ್ ಆವೋಡು ದಾದ ಸರ್ಪ್ರೈಸ್ ಉಂಡು ತೂಕ ಆಯ್ನ ಡ್ರಾಯಿಂಗ್ ಆಂಡ್ ಬಟ್ ಸರ್ಪ್ರೈಸ್ ದಾದ ಯಾನೆ ಕಡೆ ತೂ ಎತ್ತ ಓಕೆ ತೊಚ್ಪಾನೆ ಚೂರು ಗೋಷ್ಠದ ಲೆಕ್ಕ ಆತಂಡೆ ತುಕ ದ ಶೋಕೊಂಡು ಹಿಂಗೆ ದಾದ ಅಂದ ಅರ್ಥ ಐಜಿ ದ ಬ್ಯಾಡ್ ಬಾಯ್ ದಾದ ಬಾಲೆ ಅವು ಅಂಚನೆ ಪೆನ್ಸಿಲ್ ಸ್ಕೆಚ್ ಶೋಕ್ ಇತ್ತುಂಡು ವಾಟ್ ಡಿಡ್ ಯು ಡೂ ಚೈನ್ ಪೂರ ಪಾಡ್ಯಾರ ಈಗ ಓಕೆ ಇರ್ ಟಪೋರಿ ಮಂತಿನ ಏನು ಐ ಮೀನ್ ಆ ವರ್ಡ್ ಕೇಂದು ಜರ ಇರು ಟಪೋರಿ ವರ್ಡ್ ರೌಡಿ ಗೊತ್ತುಂಡೆ
ದಾದ ಚೈನ್ ಓಕೆ ಆಕ್ ಚೈನ್ ಪೂರ ಪಾಡ್ದು ಆ್ಯಂಡ್ ರೆಡ್ ಪೂರ ಬರೆದು ದ ಬ್ಯಾಡ್ ಬಾಯ್ ಗೋಸ್ಟ್ ಓಕೆ ಹಿಸ್ ಅ ಗೋಸ್ಟ್ ಅಣ್ಣ ನಾನು ಒಂಜಿ ಪನೋಡೆ ఆయన కన్ను వల్పు పల్లె గస్ ಮೂಲುಂಡು ಬಾಲೆ ಲಿಸನ್ ಐ ವಾಂಟ್ ಟು ಸೇ ಸಮಥಿಂಗ್ ದಾದ ಪಂಡ ಒಂದೇ ಕಟ್ ಪೆನ್ಸಿಲ್ ಸ್ಕೆಚ್ ಮಸ್ತ್ ಬ್ಯೂಟಿಫುಲ್ ಇತ್ತುಂಡು ಸತ್ಯ ಪಿರೋನಿ ಮಂತುದಿತ್ತ ವೆಡ್ಡೆತ್ತು ಒಂದಿತ್ತೆ ಇಂಚ ಜಸ್ಟ್ ಪಾಡಿನ ಒಂದು ಅರ್ಥ ಪೂಜಿ ಅವು ರೆಡ್ ಕಲರ್ ಸ್ಕೆಚ್ ಪಾಡಿನ ಇರು ಯಾನ್ ಎಕಾಡ್ ಪಾತಿರ್ನಾಗ ಅವು ಶೋಕ್ ಇತ್ತಣ್ಣ ಅಣ್ಣ ಬೇಜಾರ್ ಮನ್ಪುಜಿ ಐ ಲೈಕ್ ಇಟ್ ಅವು ಎಲ್ಲಿ ಇತ್ತು ನೈಕೆ ಓಕೆ ಶೋಕ್ ಉಂಡಾವೇ ಮಾತ್ರ ಅವು ಸ್ಕೆಚ್ ಒಂಚೂರು ಶೋಕ್ ಮನ್ಪುಲೆ ನಾನಲ್ಲ ಹೆಂಗೆ ಖುಷಿ ಅಣ್ಣ ಮಾತ್ರ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಎಡ್ಡೆ ಉಂಡಾವೇ ಓಕೆ ಬ್ಯಾಡ್ ನಕುಲ್ ಇಂಚನೆ ಒಟ್ಟಾರೆ ಉಪ್ವೆರಂದಿರ್ ಮಲ್ತಿನಿ ಉಂದಾದೆ ಮೋನೆಗಿರು ಆಯ್ ಕಲೆ ಮಲ್ತಿನಿ ಒಂದು ಕಲೆ ಆರ್ ಗೋಸ್ಟ್ ಅತ್ತೆ ಓಕೆ ತಿನಿ ಐಕ್ಯೋ ಬರ್ನ್ ಆಗ್ತೀನಿ ಓ ಅಂಚ ಎಡ್ಡೆ ಉಂಡು ಮಾತ್ರ ಅವೇ ಅಂಡರ್ಸ್ಟ್ಯಾಂಡ್ ಎಕ್ಕಡೆ ಮಾಸ್ಕ್ ಇತ್ತುಂಡು ಅವು ಬೇತೇನ ರಿಯಲಿ ಅವು ನನೊಂಜಿ ಇವನ್ ದಿಸ್ ಇಸ್ ನೈಸ್ ದಿಸ್ ಇಸ್ ನೈಸ್ ನೈಫ್ ಪೂರ ಪಾಡ್ದಿನ್ಯ ರಿಯಲಿ ಓಕೆ ರಡ್ ಕತ್ತಿ ಓ ಮೂಜಿನ ಮುಂದೆ ಉಂಡು ನೈಫು ಒಂಜಿ ಮಲ್ಲ ಎಂಕಲ್ಲ ಕಿಚನ್ ಉಡು ತೂತಿನ ಪೂರ ನೈಫ್ ಮೂಲುಂಡು ಒಂಜಿ ಮೀಡಿಯಮ್ ಬೊಕ್ಕ ಒಂಜಿ ಎಲ್ಲಿಯ ಪಿಟ್ಟಿ ಓಕೆ ನೈಸ್ ಐ ಲೈಕ್ ಇಟ್ ಮೋನೆ ತುಲಾಪುನ್ ಈಗ ಅಂಗಡಿ ಎಲ್ಲ ಖಾಲಿ ಮಾಡ್ಬೇಕಾಯ್ತಾ ನೀನು ಓಕೆ ಎಕಾಡ್ ನಿಂಚಿ ಥರ್ಸ್ಡೇ ಸ್ಟಾರ್ಟ್ ಆತಿನ ವಿಡಿಯೋ ಫ್ರೈಡೇ ದಾದ ಮಲ್ತಿಜಿತ್ತೆ ಸ್ಯಾಟರ್ಡೇಗೆ ಬೈದೆ ಯಾನಿತ್ತೆ ದಾದ ಮಂತೊಂದುಲ್ಲೆ ಪಂಡ ನುಪ್ಪು ಪಾಡೋದಿಚ್ಚ ಅರಿ ಪಾಡೋದಿಲ್ಲೆ ನುಪ್ಪು ಮಲ್ಪರೆ ಉಂಟತ್ತೆ ಐಕ್ 12 ಗಂಟೆ ಆಂಡ್ ಮಗನ ಪಾಪ ಆಯ್ಗೊತ್ತೆ ಅಪ್ರಿಸಿಯೇಷನ್ ಕೂಡ ಅವೇ ಆಯ್ಗ ಗುಡ್ ಪಂಚ್ ಇಂಡ ಅಪ್ರಿಸಿಯೇಷನ್ ಕೂಡ ತಿಕ್ಕಿಲ್ಲ ಆಯ್ಗ ಮಸ್ತ್ ಹೊರಟಾಪು ಶೋಕ್ ಮಲ್ತದೆ ಆ ಯಾತ್ ಮಲ್ಪುನೇ ಮಲ್ಲ ಇದೆಲ್ಲ ಡ್ರಾಯಿಂಗ್ ಕ್ಲಾಸಿಗೆ ಪೂರ ಪೋದಿಚ್ಚಾಂಡ್ ಅಂಚ ಪೂರ ಕಲ್ತಿದ್ದೀನತ್ತು ಡ್ರಾಯಿಂಗ್ ಕ್ಲಾಸಿಗೆ ಪೋತೆ ಒಂಜಿ ತಿಂಗಳದಾದನ ಪೋತೆ ಬಟ್ ಅಲ್ಪದಾಲ ಸೀರಿಯಸ್ ಆಗಿ ಕಲ್ತಿದ್ದೆ ಅಂಚ ಬುಡ್ಪಾಯೆ ಅಲ್ಲ ಇತ್ತೆ ಆಯ್ಗೆ ಇಂಟ್ರೆಸ್ಟ್ ಬೈದೆ ಆಯನೇ ಮಲ್ತೊಂದುಲ್ಲೆ ಪಾಪ ಅಂಚ ಆತ್ ಮಲ್ಪು ನಾವು ಮಲ್ಲ ವಿಷಯ ಎಲ್ಲ ಕಲ್ಪಾದೆ ಜೇರ್ದಲ್ಲ ಆಯ್ತು ಡ್ರಾಯಿಂಗ್ ಇಂಚ ಮಲ್ಪು ಪೂರ ಕಲ್ಪಾದೆ ಜೇರ್ ಮಲ್ತೊಂದುಲ್ಲೆ ಹರಿ ಪಾಡ್ದಾಂಡ್ ಇತ್ತೆ ವಾಶ್ ಮಲ್ಪುಡು ಮಲ್ಲ ಗೋಣಿಡುಂಡು ಅರಿ ಪಂಡ ಅವೇನ ಮಸ್ತ್ ವೇಟ್ ಉಂಡವು ಬಗ್ಗಾರೆ ಪೂರ ಬಂಗಾಪು ಇತ್ತೆ ಒಂತೆ ಫಿನಿಶ್ ಆಯ್ಬೊಕ್ಕ ಡಬ್ಬೆಟ್ ಪಾಡ್ದು ಜಿಂಜವು Stop opening my fridge like that. ದಾದಾ ಅವು ಡ್ರ್ಯಾಗನ್ ಫ್ರೂಟ್ ತಿನ್ಪೆ ತನೀಶ್ ಮುರಾಣಿ ಡ್ರ್ಯಾಗನ್ ಫ್ರೂಟ್ ಒಂಜಿ 2 ಪೀಸ್ ಕೊರಿ ನನ್ನ ಲೈಫ್ ಫಸ್ಟ್ ಟೈಮ್ ತಿನ್ನಿ ಡ್ರ್ಯಾಗನ್ ಫ್ರೂಟ್ ನಾನು ಈತು ಓರಿದು ನಾವೇನು ಈತು ಮಲ್ಲ ಪ್ಲೇಟ್ ಹಿಡ್ದಿದ್ದೆ ಅಡೆಗೆ ತಿಂದು ಕಟ್ ಮಲ್ಪುಜಿ ಫಿನಿಶ್ ಇಟ್ ಬಾಬಾ ಅವು ಡ್ರ್ಯಾಗನ್ ಫ್ರೂಟ್ ಮುರಾಣಿ ಅಂಡ್ ಟೇಸ್ಟು ಶೋಕುಂಡು ತಿನ್ನೋಲಿ ಎಡ್ಡೆ ಉಂಡತ್ತ ಇಲ್ಲಿ ದುಂಬುಲ ತಿಂತಾರೆ ಡ್ರ್ಯಾಗನ್ ಫ್ರೂಟ್ ಓಕೆ ತಿಂಪಾರ ಅನ್ಶಾಂಡ ಡ್ರ್ಯಾಗನ್ ಫ್ರೂಟ್ ತಿನ್ನೋದಿಲ್ಲ ನಮಗೆ ಲೋಟದಿಯೇ ನಾನು ಹೆಂಗೆ ಕೊಂಚ ಬೈಟ್ ಕೊರ್ಲೇತು ಆಯ್ತು ಚೋಲಿ ಉಂಡವು ಬುರ್ಚಿ ಬೇತೆಕು ಹೆಂಗೆ ಬುರ್ಚಿ ಅವು ಹೆಂಗೆ ಎಡ್ಡೆನ್ ತಿನ್ನಪ್ಪ ಈ ನರಕದ ಪೂರ ಹೆಂಗೆ ಕೊರ್ದು ಎಡ್ಡೆನ್ ತಿನ್ನ ಪೂರ ಹಿಂಗೆ ತಿನ್ನು ಪೂರ ಬುರ್ಚಿ ಹೆಂಗೆ ಶೋ ಪೂರ ಕೊರ್ದು ಕೈದಕ್ಕಿಲ್ಲ ಪುಟ್ಟ ನಾಯಿ ಮುಟ್ಟೋದಕ್ಕೆ ತಿನ್ಪಾವೆ ಕೈದಕ್ಕೆ ಜನ ನಮ್ಮ ಮನೆಗೆ ಪಾಡೆ ಡ್ರ್ಯಾಗನ್ ಫ್ರೂಟ್ ನೈಫ್ ತಿನ್ನೋಚಿ ಬಾಲೆ ಕೈತ ತಿನ್ ಅವೇನು ಈ ತೆಲಿಯ ಉಂಡು ಅಡಿಗೆ ಹೊರನೆ ಬಾಯ್ಕ್ ಪಾಡ್ ಫಿನಿಶ್ ಮನ್ಪವೆ ಅಂಚ ತಿನ್ನು ಪುಲಿ ಡ್ರ್ಯಾಗನ್ ಫ್ರೂಟ್ ಎಡ್ಡೆ ಉಂಡು ದಾಲ ಟೇಸ್ಟ್ ಉಂಡು ಮಂಡೆ ಒಂಚೂರು ಚಪ್ಪೆ ಒಂಚೂರು ಚೀಪೆಲ್ಲ ಮಿಕ್ಸ್ ಆಗ್ತಾನೆ ಕೆಲವರು ಅಗ್ಗಿನಾಗ ಚಪ್ಪೆ ಉಂಡಂತ ಹಾಕೊಂಡು ಕೆಲವರು ಅಗ್ಗಿನಾಗ ಚೀಪೆ ಉಂಡಂತ ಹಾಕೊಂಡು ಮಸ್ತ್ ಚೀಪೆ ಇತ್ತು ಲೈಟ್ ಮೈಲ್ಡ್ ಸ್ವೀಟ್ ನಂಗೆ ಇಷ್ಟ ಆಗಿದೆ ಡ್ರ್ಯಾಗನ್ ಫ್ರೂಟ್ ಮೇರೆ ಏಪಲ ಪಂಪೆ ತಿಲ್ಲಿ
ತಿಂತದಿಲ್ಲ. ಮೇರೆ ಏಪಲ ಪನ್ಪೇರೆ ಇಂಕ ತಿಂದು ಮಾರೇದು ಅವರ ತಿಂದು ಟೇಸ್ಟ್ ತೂಲ ಅದು ಯಾನು ತಿನ್ನಾರೇನೆ ಪೋಪುಜ ಡ್ರ್ಯಾಗನ್ ಫ್ರೂಟ್ ಅವು ತೂನಾಗನೆ ಬೊಚ್ಚಿ ಅಂತ ಅವನಿತ್ತೇನೆ. ಬಟ್ ಫೈನಲಿ ತಿಂದೆ ಎಂಕರ ಇಷ್ಟ ಆಗ ಡ್ರ್ಯಾಗನ್ ಫ್ರೂಟ್ ತಿನ್ನೋದು ಫ್ರೂಟ್ಸ್ ಕೂಡ ಆತ ತಿನ್ಪುಜಿ ಬನಾನಾ ಮ್ಯಾಂಗೋ ಬ್ಲ್ಯಾಕ್ ಗ್ರೇಪ್ಸ್ ಅಂಚ ಮೂಜಿ ಆಪಲ್ ತಿನ್ಪುಜಿ ಎಂಕ್ ಇಷ್ಟ ಇಲ್ಲ. ಗ್ರೀನ್ ಗ್ರೇಪ್ಸ್ ನೈಫ್ ಅಂಚಿದಿಲ್ಲ ಗ್ರೀನ್ ತಿನ್ಪುಜಿ ಬ್ಲ್ಯಾಕ್ ಗ್ರೇಪ್ಸ್ ಅಂಚ ಪೂರ ಆಸೆ ಮೂಜಿ ಕುಡ್ದು ಬೇಕಿದ ಪಪಾಯ ತಿನ್ಪುಜಿ ಪಪಾಯ ಜ್ಯೂಸ್ ಇಷ್ಟ ಅದೇ ಬೇತೆ ಫ್ರೂಟ್ಸ್ ಅಂಚ ಪೂರ ತಿನ್ಪುಜಿ. ಫೈನಲಿ ಎಂಕ್ ಡ್ರ್ಯಾಗನ್ ಪನ್ನೀರ್ ಫ್ರೂಟ್ ಇಷ್ಟ ಅವೇನ ಫೇವ್ರೇಟ್ ಎಂಕ್ ಮೂಲ ತಿನ್ನೇ ಇಜ್ಜಿ ಬ್ಯಾಂಗ್ಳೂರು ಅವಂಜಿ ಲೆಮನ್ ದ ಲೆಕ್ಕ ಉಪ್ಪು ಅವೇನ ಫೇವ್ರೇಟ್ ಫ್ರೂಟ್ ಅವೆ ಅವೆಂಕ್ ಮೂಲ ತಿಕ್ಕುನೇ ಇಜ್ಜಿ. ಬ್ಯಾಂಗ್ಳೂರ್ ಪೋನಾಗ ಪನ್ನೀರ್ ಫ್ರೂಟ್ ನಾಡೋನ್ ಪೋಪೆಯಾನು ಬೊಚ್ಚಿ ಕೇನ್ ಯಾನ್ ಪನ್ಯ ಕೇನ್ ಅವೇನ ಫೇವ್ರೇಟ್ ಫ್ರೂಟ್ ಮೂಲ್ ತಿಕ್ಕುಜಿ ಬ್ಯಾಂಗ್ಳೂರ್ ಪೋನಾಗ ನಾಡೋನ್ ಪೋಪೆ ಪನ್ನೀರ್ ಫ್ರೂಟ್ ಅಲ್ಪ ತಿಕ್ಕಿಂದ ತಿಂಪೆಯಾನು. ಲಾಸ್ಟ್ ಟೈಮ್ ಪನ್ನೀರ್ ಫ್ರೂಟ್ ದೆತ್ತೊಂಡಾವೆ ಲಾಸ್ಟ್ ಟೈಮ್ ಇಂಕುಲ್ ಬ್ಯಾಂಗ್ಳೂರ್ ಈ ಸಲ ಆಯ್ತ ಲಾಸ್ಟ್ ಟೈಮ್ ಇಂಕುಲ್ ಮಾತ ಪೋದಿದ್ದ ಮೂಜಿ ಜನಲ ಒಂಜಿ ಪನ್ನೀರ್ ಫ್ರೂಟ್ ನಾನು ಕೈಟೇ ಪತ್ತೊಂದಿತ್ತೆ ಫುಲ್ಲು ಬಸ್ಸಡ್ ಬಂದಾಗಲ್ಲ ಪತ್ತೊಂದಿತ್ತೆ ಯಾನು ಕುಡ್ಲಾಡ್ಬೋದು ತಿಂಪೆ ಅದು ಅಲ್ಪ ಪೂರ ಫಿನಿಶ್ ಆಡ್ದೆ ತೊಂದಿನ ಪನ್ನೀರ್ ಫ್ರೂಟ್ ಒಂಜಿ ಮಾತ್ರ ಆ್ಯಂಡ್ ಸೇವ್ ಮಂತಿದ್ದೆ ನಾವು ಸೇವಿಂಗ್ ಹ್ಯಾಬಿಟ್ ಮತ್ತೆ ಮಸ್ತ್ ಬ್ಯಾಡ್ ಹ್ಯಾಬಿಟ್ ಚಾಕ್ಲೇಟ್ಸ್ ತೆದ್ದಿಪ್ಪುಡು ದನಡಲ್ಲಿ ಇಷ್ಟದ ಪೂರ ಇತ್ತು ನಾವೇನು ತೆದ್ದಿಪ್ಪುಡು ಬೊಕ್ಕ ತಿನ್ಕಾಂದು ಅಬ್ಬಕ್ಕೆ ಹೆಂಗೆ ತಿಕ್ಕರೇನೆ ಇಜ್ಜಿ ನಮ್ಮಗೆಲ್ಲ ಎನ್ನ ಹಸ್ಬೆಂಡ್ಲು ತಿಂದವೇನು ಫಿನಿಶ್ ಮನ್ಪೇರ ಒಂಜಿ ಪನ್ನೀರ್ ಫ್ರೂಟ್ ನಾನು ಕೈಟೇ ಪತ್ತೊಂದು ಬಸ್ಸಟ್ಲ ಬರೋಂದಿತ್ತೆ ನಡು ರಾತ್ರಿಡ್ ಅವು ಬೂರು ಅವೇನ ಕೈಡ್ದು ಎಡ್ಡೆ ನಿದ್ರೆ ಬರ್ತಂದು ಕೈ ಒಂತೆ ಲೂಸ್ ಆಂಡು ಅವು ಇಂಚ ಮೂವ್ ಅದು ಎನ್ನ ಹಸ್ಬೆಂಡ್ ಕತ್ತು ಫೋಟು ಅಲ್ಲಿ ಕೈಗೆ ತಾಗದು ಉಂಟದ ಅತ್ತತ್ತು ಅತ್ತು ಮಲೆ ಬೂರಿನ ಅತ್ತು ಬೆಡ್ ಅಡಿಟ್ ಅತ್ತು ಆರೆನ ಕೈ ಪತ್ತೇರಿಂಚ ಪತ್ತು ನನ್ನ ಕೈಟ್ ದಾದನ ಉಂಡು ಎನ್ನ ಕೈಟ್ ದಾದನ ಇತ್ತುಂಡು ಮೂದಾಗ ಪತ್ತೊಂದು ಕೈಟ್ ನಿಂಚ ದೆತ್ತು ಏನೋ ಪನ್ನೀರ್ ಕಟ್ಟು ಹಾಕಿದ್ದು ಶೋ ಕಡೆ ತಿಂದರು ಯಾರು ಎನ್ನ ಪನ್ನೀರ್ ತಿಂದರು ಹೆಂಗ್ ಗೊತ್ತು ಚಿತ್ತ ಬೋಡಿ ಎನ್ನ ಪನ್ನೀರ್ ಫ್ರೂಟ್ ಆರ್ ತೆಲ್ತೊಂದುಲ್ಲೆ ಮೂಲರ್ತಿ ಪನ್ನೀರ್ ಫ್ರೂಟ್ ಬುಲ್ತೊಂದುಲ್ಲೊಂದು ಬೊಕ್ಕ ಹೆಂಗ್ ಜೋರ್ ನಿದ್ರೆ ಯಾನ್ ಬೊಕ್ಕ ಅಂಚ ಪಂಡದ ಎನ್ನ ತೆಗೆ ಜೊತೆ ಕಾಂಡೆ ಬಸ್ಸು ಜಪ್ಪನಾಗ ಒಂಜಿ ಪನ್ನೀರ್ ಫ್ರೂಟ್ ಯಾನ್ ಕುಡ್ಲಡ್ಪೋದು ತಿನ್ಕಂದ್ ಕೈಟ್ ಪತ್ತೊಂದು ಅಲ್ಪೋರ್ದು ಸೇವ್ ಮಲ್ತೊಂದು ಬೈದಿನಿ ಅಂದು ನೀ ಬೊಕ್ಕ ಈ ರವೆ ನಡು ರಾತ್ರಿ ಲಕ್ಕದೇನ ಕೈಟದೆತ್ತು ತಿಂಡರತ್ತ ಅನರೆಗ್ ನೆರೊಂದಿತ್ತೆ ಅಂಚ ತುಳೆ ಅಂಚೈಕೆ ಸೇಮ್ ಅನ್ಕೋಚಿ ಎಲ್ಲ ಎನ್ನ ಲೆಕ್ಕ ಚಾಕ್ಲೇಟ್ಸ್ ದೆತ್ತದಿಂದ ಒಲೋಲ ದೆಂಗ ದೀಪುನಿ ಅನ್ ಬೊಕ್ಕ ಮಿನಿ ತಿನ್ಕಾನ್ ಆ ಚಾಕ್ಲೇಟ್ಸ್ ಪೋತುಂಡ ಮಾಯಾ ಒಂದು ಪುನು ಜಾತಿ ಚಾಕ್ಲೇಟ್ಸ್ ಪುನು ಯಾನ್ ಮುಖಲಿಗೆ ಸಪ್ರೇಟ್ ದೀದುಪ್ಪೆ ಮುಖಲುಂಡ ತಾಕಲ್ಲ ಪೂರ ಇರುವೆಲ್ಲ ಫಿನಿಶ್ ಮಂತದ್ದು ಬೊಕ್ಕ ಎಣ್ಣೆಗೆ ಗಾಢ ಪಡ್ರೆ ಬರ್ತದೆ ಇರುವೆಲ್ಲ ರಡ್ಡು ಜನಕ್ಲ ಸೇಮ್ ಬುದ್ಧಿ ಐಕೆ ಅನ್ ಎನ್ನು ಮೇಪಲ ಎನ್ನುವೆ ನನರ ಮಂತದ್ದು ಜವ್ಬೇಲೆ ನನರ್ದು ಬೊಕ್ಕ ತಿಕ್ಕಿನಾಗ ಇಂಕ್ ದಾದ ಇಷ್ಟೊಂದು ನಾವು ತಿಕ್ಕುನದೆ ಅಪ್ಪಗನೆ ತಿಂದು ಫಿನಿಶ್ ಮಾಡ್ಕೊಡು ಸೇಮ್ ಮನ್ಪಲೆ ಆಯ್ ಪನ್ಪೆ ಆಯ್ ಲವ್ಲೈತೆ ದಾದ ಬೋಡಮ್ಮ ಈ ರೀತಿ ತಿನ್ಪರಮ್ಮ ಪೂರ ಚಾಕ್ಲೇಟ್ ಪೂರ ಏ ಮಗ ಕೈ ದೆಕ್ಕ್ಯದ ಯಾರಿಗಲ್ಲ ಪಾತ್ರ ದೆಕ್ಕ್ಯರತ್ತ ಸರಿ ಓಕೆ ಅಂಚ ಕತೆ ಅಂಚ ಇಂಚ ಪೂರ ಕತೆ ರಡ್ಡು ಜನ ತಲ ಓಕೆ ಬೊಕ್ಕದಾದ ಬಲ್ಲೆ ಆತೇತ ಆಗ ನೆನಪಾಯ್ನಿ ತುಲ ಪನ್ನೀರ್ ಫ್ರೂಟ್ ಮನೆ ಕೂಡಲೇ ಬ್ಯಾಂಗ್ಳೂರ್ದು ಸ್ಟೋರಿ ನೆನಪಾಡು ಬಸ್ಸತ್ ಬಂದಾಗದ ಹೆಂಗೇತು ಬೇಜಾರ ಒಂಜೇ ಒಂದು ಚೌಕೋಪಾಯಿ ದೀದಿತ್ತೆ ಅವೆ ಯಾನ್ ದೆಂಗ ದೀದಿತ್ತು ಜಿ ಅವೇನ ಕೈಟ್ ಇತ್ತಿನ ಅದು ಕೈಟ್ ಎನ್ನ ಕೈಟ್ ಪತ್ತೊಂದು ಕುದಿತ್ತೆ ಪಾಕೆಟುಡ ಆ ಪಾಕೆಟುಡ ಕೈಟ ಅವಲ ಪತ್ತೊಂದಿತ್ತೆ ಪಾಕೆಟುಡ ಕೈಟೆ ಪತ್ತೊಂದು ಎನ್ನ ತೆಗೆಯಿತ್ತೆ ರಟ್ಟು ಜನಲ ಅಟ್ಯಾಕ್ ಮಂತದು ಎನ್ನ ಕೈಟಿತ್ತಿನ ಚಾಕ್ಲೇಟ್ ದೆತ್ತೊಂಡೇರು ಬೊಕ್ಕ ಕವರ್ಲ ಪರ್ತೇರು ಆತ್ ನೆಟ್ಟಲೆ ಅನ್ ತಿನ್ನ ಇರುಂದೆ ಎನ್ನು ತಿನ್ನಿರುವೆಲ್ಲ ಯಾನು ಗೊರ್ಚಿ ತಿನ್ನೊಚ್ಚಿ ಎನ್ನ ಚಾಕ್ಲೇಟ್ ಅಂದು ಬೊಕ್ಕ ಕವರನ್ನು ಪರ್ತದೆ ಇರುವೆಲ್ಲ ರಡ್ಡು ಜನಲ ಚಾಕೋಪಾಯಿನ ಕಟ್ಟು ಮಂತದು ತಿಂದೆ ಬೆಳೆಯರು ಯಾನೇತು ಬುಲ್ತದೆ ಗೊತ್ತು ನಾನು ಬುಲ್ತದೆ ಅದಕ್ಕೆ ಮೇಲ್ ಬರ್ತದೆ ಮಗಳು ಒಂದು ಚಾಕ್ಲೇಟ್ ತಿಂದ ಈ ಬುಲ್ತದಲ್ಲ ಪತ್ತು ಕನಪೆ ಇಂಕ ಆತ ಹಿಂಗೆ ಮಸ್ತ್ ಇಷ್ಟ ಆನಾಗ ಮಾತ್ರ ಯಾನಂಚ ದೆತ್ತದಿಪ್ಪು ಸೇವ್ ಪೂರ ಮಲ್ತದಿಪ್ಪು ಮಕ್ಕಳು ತಿಂದೆ ಬಿಡ್ತೇರೆ ನಾ ಚಾಕೋಪಾಯಿನ ಏತು ಬುಲ್ತದೆ ನಾನು ಬುಲ್ತದೆ ಸೀರಿಯಸ್ ಆದ ಇಂಚ ಕುಲ್ಲೆ ಬೊಕ್ಕ ಬುಲ್ತೆ ಬಿಡಿಯ ಎನ್ನ ಚೌಕೋಪಾಯಿ ಆಸೆ ಹಿಡ್ದಿ ತಿಂದೆ ಬಿಡಿಯರಿ ಮನಸ್ಸಂಡ ಇಂಚ ಬರ್ತು ನಂಚ ಇಂಚ ತಿಂತೀನಿ ರಕ್ಕಸೆ ಆನೆ ಲಾಸ್ಟ್ ಬೊಕ್ಕ ಚಾಕೋಪಾಯ್ದ ಇನ್ಸಿಡೆಂಟ್ ಆಯ್ ಬೊಕ್ಕ ಇರುವೆಲ್ಲ ಅಂಚದೆತ್ತನು ಜೇರ್ದ ಆಯ್ಪಂಡ ಗೊತ್ತಾತು ನಾನು ಏತು ಒಂಜಿ ಪ್ರೀತಿ ಹಿಡಿದಿರುಪ್ಪೆ ಬೊಕ್ಕ ತಿನ್ಕಾಂದು ಬೊಕ್ಕ ಇತ್ತೆ ಇಜ್ಜಿ ಇತ್ತೆಲ್ಲ ಪನಾರ ಅಪ್ಪುಜಿ ಇರುವೆಲ್ಲ ಕಂತ್ರಿ ಎಂದ ಸೇಮ್ ತಿಂದು ಮುಗಿತು ಬಿಡ್ಪೇರ ಅಡ್ಡು ಜನಲ್ಲ ಸೇರಿ ಓಕೆ ಅಂಚ
ನಮಗೆ ಪತ್ಸಲ ದಿಕ್ಕಿನದ ಅದನ್ನ ಅರಿನ ಓಕೆ ಎನಿವೇಸ್ ಈ ವಿಡಿಯೋ ನೀಡಕ್ಕೆ ಎಂಡ್ ಮಂತ್ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರ ತಿಕ್ಕು ಆಯ್ನ ಬೇಗ ಕೊಕ್ಕೊಂಡು ಪುಸ್ತಕ ವಿಡಿಯೋ ಒಂದೇನ ಸ್ಟೋರಿ ಚಾಕ್ಲೇಟ್ ಅಂಡ್ ಪನ್ನೀರ್ ಫ್ರೂಟ್ ಸ್ಟೋರಿ ನಿಮಗೆ ಇಷ್ಟ ಆಡೋದೇ ಲಾಟ್ಸ್ ಆಫ್ ಲವ್ ಬಾಯ್